ಹಲೋ ಫ್ರೆಂಡ್ಸ್, ಮಾತಾಡಿ ನಮಸ್ಕಾರ. ಇಂಚೋಳರು ಮಾತೆಲ್ಲ ತುಲೈನಿ ಒಂಜಿ ಹೊಸ ಒಂಜಿ ಕಂಟೆಂಟ್ ಮುಖಾಂತರ ಬೈದೆ ದೈತೆ ಪಂಡ ನಮ್ಮ ಐತೆ ಒಂಜಿ ಇಲ್ಲಡೆ ಪೂರ ಕೆಲವು ಟೈಲ್ಸ್ ಬುಕ್ಕ ಮಾರ್ಬಲ್ ಇಂಚಿನ ಪೂರ ನಮ್ಮ ಪಾಡ್ಪ ಪಂಡ ನಮಕ್ ಸಾಧಾರಣ ಜನಕ್ಲೆಗ್ ಪಂಡ ಏತ್ ಕಾಸ್ಟ್ ಆಪಣ ದಾನ ಸಂಗತಿಂದ ಗೊತ್ತು ಪಂದ ಪಂಡ ಟೈಲ್ ಅಜ್ಪರ್ ಪೈ ಪರ್ ಸ್ಕ್ವೇರ್ ಫೀಟ್ ನುತ್ತನ ಸೊ ಅಜ್ಪರ್ ಪೈ ಆಪಣತ್ತ ಈ ಒಂಜಿ ರೀತಿಯಲ್ಲಿ ನಮ್ಮ ಕ್ಯಾಲ್ಕುಲೇಷನ್ ಮನ್ಪ. ಬಟ್ ಆ್ಯಕ್ಚುಲಿ ನಮ್ಮ ಪಣಿರ ಪೋಂಡ ತುಲೆ అయిన ಕಾಸ್ಟ್ ಪಂಡದ ಡಬಲ್ ಆಪಣು ಎಂಚಂದ ಪನ್ ಪೆನ್ಪ್ಲೆ ಇದು ಈ ರೀತಿಯ ಇದೊಂದು ಒಂಜಿ ಸಿಟ್ಔಟ್ ಪಂಡ ಈ ರೀತಿಯ ಸಿಟ್ಔಟ್ ಒಂಜಿ ಏರಿಯಾ ಉಂಡು ಒಂದು ಸ್ಟೆಪ್ದ ತೊಯ್ಪಂದುಲ್ಲದೆ ದೆಕ್ಕಿತೆ ಪಾಡು ನಿತ್ತಂಡ ತುಲ ಈ ಒಂಜಿ ಏರಿಯಾಗಿತ್ತೆ ಪಾಡು ನಿತ್ತಂಡ ದಾಯ್ತ ಆವಡ್ನುಂಡ ದೆಕ್ಕು ಕಾಸ್ಟ್ನ ಪಂಡದಲ್ಲಿ ಒಂಜಿ ಲೇಬರ್ ಕಾಸ್ಟ್ ಪಂಡ ಲೇಬರ್ ಕಾಸ್ಟ್ ಐಟು ಇನ್ಕ್ಲೂಡ್ ಆದು ಪೂಜಿ ಟೈಲ್ಸ್ ಇಡು ತುಲ ದೆಕ್ ಪಂಡ ಪಾಡು ನಾಯ್ಕು ಬುಕ್ ಎಂಚಂದ ಈ ಪೊಯ್ಯೆ ಬುಡ ಬೋಡಾಪುಂಡು ಬೊಕ್ಕ ಪಂಡ ಐನ ಒಂಜಿ ಪೇಸ್ಟ್ ಬರ್ಪುಂಡು ಗಮ್ಮುನು ಅದು ಟೈಲ್ನು ಸ್ಟಿಕ್ ಮನ್ಪೇರು ಅದಲ್ಲ ಈ ರೀತಿದ ಟೈಲ್ಸ್ನ ಫ್ಲೋರ್ಗೆ ಸ್ಟಿಕ್ ಮನ್ಪುಂಡ ಐಕ್ ಒಂಜಿ ಪ್ರತ್ಯೇಕವಾಯಿನ ಒಂಜಿ ಗಮ್ ಬರ್ಪುಂಡು. ಸೊ ಐನ್ ಪೂರ ಪರ್ಚೇಸ್ ಮನ್ಪೇರು ಒಂಜಿ ಪರ್ ಆ ಗಮ್ಮಿಗೂ ನಾನಾ ರೀತಿ ರೇಟ್ ಉಂಡು. 450 ರೂಪಾಯಿನ 2000 ಮಂಟ ಒಪ್ಪುಂಡು ಆ ಒಂಜಿ ಐಕ್ ಪಾಡು ಅಂಚಿನ ಒಂಜಿ ಮೆಟೀರಿಯಲ್ ಪಂಡ ಆ ಒಂಜಿ ಸಿಮೆಂಟ್ ಟೈಪ್ ಬರ್ಪುಂಡು ಐನ್ ಮಿಕ್ಸ್ ಮಂತ್ ಪಾಡು ನಾವು. ಸೊ ಅಪ್ಪಗ ನಿಗ್ಲೆಗ್ ಕಾಸ್ಟ್ ಪಂಡ ಏತಾಪಣ ಪಂಡ ಅತುಲೆ ಇತ್ತೆ ಒಂಜಿ ಉದಾಹರಣೆಗೆ ಪನ್ಪೆ ಒಂಜಿ ಟೈಲ್ ರೇಟ್ ಪರ್ ಸ್ಕ್ವೇರ್ ಫೀಟ್ಗೆ ನಿಗ್ಲೆಗ್ ಒಂಜಿ 60 ರೂಪೀಸ್ ಪತ್ತೊನ್ಲೆ ಪರ್ ಸ್ಕ್ವೇರ್ ಫೀಟ್ಗೆ ಪಂಡ ನೆಕ್ಸ್ಟ್ ಐನ ಇನ್ಸ್ಟಲೇಷನ್ ಮನ್ಪೇರ ನಿಗ್ಲೆಗ್ ಐನ ಡಬಲ್ ಪಂಡ 60 ರೂಪೀಸ್ ಪಂಡ ಪಿರ 60 ರೂಪೀಸ್ ಬೋಡಾಪುಂಡು ಐಕ್ ಈ ಪೂರ ಸಾಮಾನಿಗೆ ಐಕ್ ದೆಕ್ ಕೊಂತದ ಐನ ಇನ್ಸ್ಟಲೇಷನ್ ಮನ್ಪೇರ. ಸೊ ಈ ಒಂಜಿ ರೀತಿಯ ನಿಗ್ಲು ಎಸ್ಟಿಮೇಟ್ ಪಾಡ್ಲೆ ಪಂಡ ಇಲ್ಲಿ ಪೂರ ಕಟ್ನಾಗ ಟೈಮ್ ಆಯ್ತು ಮನ್ಪು ಪಂಡ ಒವೇ ಒಂಜಿ ಟೈಲ್ಸ್ ಆತನ ಮಾರ್ಬಲ್ ಪಾಂಡ ನಮ್ಮ ಜಸ್ಟ್ ಈ ಒಂಜಿ ರೀತಿ ತೂಪ ಎಂಚಂದ ಪರ್ ಸ್ಕ್ವೇರ್ ಫೀಟ್ಗೆ 10 ರೂಪಾಯಿಗೆ ಓಕೆ ಎಂದದು ಪಿರ ಐನ ಪಾಡ್ನವು ಬುಕ್ಕ ಆಪಿದ ಈಪಿದ ಪೂರ ಸೇರ್ತನಾಗ ಪಿರ 60 ರೂಪೀಸ್ ನಮಕು ಆ್ಯಡ್ ಆಪುಂಡು. ಸೊ ಒಂದು ಎಂಕತೆ ಒಂಜಿ ಅನುಭವ ಏನೇನು ಪಂಡ ನಿಗ್ಲೆಗೆ ಓಕೆನಾ. ಈ ಒಂಜಿ ಎಲ್ಲೇ ಮಾಹಿತಿ ನಿಗ್ಲೆ ಇಷ್ಟ ಅಂಡ ಎಂಕ್ಲ ವೀಡಿಯೋಗೆ ಒಂಜಿ ಲೈಕ್ ಅನ್ಪ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆಗೆ ಬತ್ತೊಂದುಪ್ಪ. ಬಾಯ್ ಬಾಯ್.